ಹಾಯ್ ಮತ್ತೆ ನಮಸ್ಕಾರ. ಕರುಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ഞാൻ അത്തികേനെ ഒന്നുമില്ലേ ಅಂಚದು ಫ್ರೆಶ್ ಅದು ಇತ್ತೆ ಕೂಡ ಬಯ್ಯಗ ಕೋಲುಂಡು ಅಂಚದು ಹೆಂಗುಲು ಇತ್ತೆ ಕೂಡ ಪೂಂದುಲ್ಲ ಗಂಟೆ ಆತನ ಕಾಲ್ಕ ಮ್ಯಾಜಿ ಅತ್ತಿಗೆಲ್ಲ ರೆಡಿ ಆತೀರು ಪೋಪಿನಿ ಅಣ್ಣನ ರಿಕ್ಷಾಡ ಮೇರು ಇತ್ತೆ ಮೀದು ಬತ್ತದು ಇಡೆಗೆ ಬತ್ತೇರು ಮೀದು ಬತ್ತದು ಪಿರ ಪೂಯರು ಅಂಚದು ನನ್ನ ಪೋಪಿನಿ ಆ ನಡೆ ಪೋದು ತಿಕ್ವೆ ಪೋಯ್ಲಕನೆ ಚಾತ ವ್ಯವಸ್ಥೆ ಇತ್ತನು ಅಂಚದ ಹೆಂಗು ಚಾಪರ್ಯ ಹಸ್ಬೆಂಡ್ ದುಂಪ ರೆಡಿ ಮಲ್ತದ ಯಾಕೆ ಡೆಕೋರೇಷನ್ ಪೂರ ಮಲ್ತೊಂದಿತ್ತೇರು ಎನ್ನ ಮಗನ ಪತ್ತರ ಸಾಧ್ಯಜ್ಜಿ ಓಲುಲ್ಲಿಂದೇ ಪಂದ ಗೊತ್ತಿಜ್ಜಿ ಅಂಚಾದಿಪ್ನಾಗ ಮುಲ್ಪ ಮೇಯ್ಕ್ ಚಾ ಮೈತೊಂದೆ ಚಾಬೂರ್ನಿಗೆ ಚಾಪದೊಪ್ಪನ್ನಾಗ ಅಂಚದ ಆಯನ ಅವಸ್ಥೆ ತೂದು ಮಸ್ತ್ ಬೇಜಾರಾಂಡ್ ಅಂಚದ ಚಾಬೂರ್ನ ತಕ್ಷಣ ಏನ ಕಾಲ್ಗೇಟ್ ಮುಂಟಾಯ ಮಸ್ತ್ ಬೇಜಾರಾಂಡ್ ಈ ಕ್ಷಣಟ್ ಒಂಜಿ ಎಡ್ಡೆ ಒಂಜಿ ಖುಷಿತ ನೆಟ್ ಆಯ್ಗೆ ಒಂಜಿ ಚಾಪೂರ್ನ ಮಸ್ತ್ ಬೇಜಾರಾಂಡ್ ನನ್ನ ಹಸ್ಬೆಂಡಿಗ್ಲ ಮಸ್ತ್ ಫೀಲ್ ಆಂಡ್ ತುಳುನಾಡದ ಈ ಪುಣ್ಯದ ಮಣ್ಣಡು ನಾಗಾರಾಧನೆ ದೈವಾರಾಧನೆ ಒಂಜಿ ರಡ್ಡು ವಿಶೇಷ ಶಕ್ತಿಲು ದೈವಾರಾಧನೆ ಇಜಂದೆ ತುಳುನಾಡಿಜ್ಜಿ ಅಂಚಾದ ತುಳುನಾಡದಕ್ಲೆಗ್ ದೈವದ ಶಕ್ತಿ ಅಪಾರ ನಂಬಿಕೆ ಅಪಾರ ಇಂಚೇನೆ ನನಲ ದೈವಾರಾಧನೆನ ನಡ್ತು ಒಂದು ಪೋಡು ಎಡ್ಡೆ ರೀತಿಡು ಕೋಡಿ ಅಡಿದಿದ್ದಾಂಡ್ ನಾನು ಒಂತೆ ಪುರ್ತುಡು ಬಂಡಾರ ಬಿದೆ ಬರ್ಪುಂಡು ಕೈ ಏಪಲ ದೈವ ಬುಡ್ಪುಜಿ ಪುಂಬಿನ ಪಾತೆರ ಸುಳ್ಳತ್ತು ತುಳುನಾಡದ ಮಣ್ಣೆ ದೈವಾರಾಧನೆ ತುಂಬುದು ಪೋತುಂಡು ಅದಕ್ಕೋಸ್ಕರನೇ ತುಳುನಾಡದ ವಿಶೇಷ ಮಹತ್ವ ಈ ನಾಗಾರಾಧನೆ ದೈವಾರಾಧನೆಗೆ ಹೋಲಗ ಸುಮಾರು ಜನ ವೇಟ್ ಮಲ್ತೊಂದಿತ್ತ ಒಮ್ಮ ಇದು ಚಿಕ್ಕಮ್ಮ ಬೈದೇರು ಹರಡ ಪಾತ್ರದ ಮಸ್ತ್ ಖುಷಿ ಅಂಡ ಒಣಸಿಗೆ ರೋಡ್ ಲೈನ್ ಇತ್ತಂಡು ನಾನು ಒಣಸ್ ಮಲ್ಪುನು ಒಣಸ್ ಮಲ್ತಿಲಕ್ಕನೆ ಕೋಲ ಸ್ಟಾರ್ಟ್ ಆಪುಂಡು ಭದ್ರಾಡು ಅರೆ ನಿದ್ರೆ ಚಾ ರೆಡಿ ಅಂಡ್ ಚಾವತ್ತ ಬರವೇರು ಒಂದು ರಡ್ ಮೂಜಿ ದೈವದ ಅಂಡೆ ನನ್ನ ಇದು ಟೋಟಲ್ 13 ದೈವ ಉಂಟು ಮೂಜಿ ದೈವದ ಅಂಡೆ ನನ್ನ 10 ದೈವದ ಉಂಟು ಅಂಚದೆ 12 ಗಂಟೆಗೆ ಚಾ ರೆಡಿ ಆಗ್ತದೆ ಕನೆ 12 ಗಂಟೆಗೆ ಚಾತ ವ್ಯವಸ್ಥೆ ಆದಿತ್ತನ ಚಾ ಎಲ್ಲ ಬೊಕ್ಕ ಚಟ್ಟಂಬಡೆ ಎಲ್ಲ ಬೆಚ್ಚ ಬೆಚ್ಚ ಚಟ್ಟಂಬಡೆ ಮಸ್ತ್ ಲಾಯ್ಕಿತ್ತನು ಕ್ರಿಸ್ಪಿ ಅದು
ಯಾನ್ ಮುಲ್ಪ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಅಂತ ತೋಜ್ಪಾಂದುಲ್ಲೆ ಆರು ನಿಕ್ಲೆಗ್ ತೂನಗಲೆ ಗೊತ್ತಾವು ಏರ್ ಬಂದು ಅಂಚಾದ್ ಆರು ಏರ್ನ ಟೀಮ್ ಇತ್ತೇರ್ ಬಂದು ಹಿಂಗೆ ಕಮೆಂಟ್ ಮಲ್ಪಲೆ. ಆ್ಯಕ್ಚುಲಿ ಒಂದು ಹಿರಿಯ ಜನ ಕೋಲ ಯಾನ್ ಫಸ್ಟ್ ಟೈಮ್ ತೂಪಿನಿ ಜೋರು ನಿದ್ರೆ ಬರುಂತುಂಡು ಹಿರಿಯ ಜನ ಕೋಲ ತೂದಾಯ್ ಬೊಕ್ಕ ಆ ನಿದ್ರೆ ಓಡೆ ಬಲ್ತುಂಡು ನಿಜ್ಜಿ ಆತೊಂಜಿ ಥ್ರಿಲ್ ಆದಿತ್ತನು. ಕಾಂಡೆ ಪುಲಿಯ ಕಾಂಡೆ 5 ಗಂಟೆಗೆ ಮುಲ್ಪ ಚಾ ಇಡ್ಲಿ ವಡ ಸಾಂಬಾರ್ ರೆಡಿ ಆತನು. ಓ ಓ ಏಪ ಜೆತ್ತೀನಿ ಯಾಂಚೆ ಇಜ್ಜಿ ಕಾಂಡೆದ ಚಾ ಉಂಡು ಚಾಕ್ ಇಡ್ಲಿ ವಡ ಮುಂದೆ ಆಯ್ತದ ಚಾಕ್ ಮುರ ನೀರು ದಿಂಚ ಸೇಮ್ ಚಾಕ್ ಇಡ್ಲಿ ವಡ ಸಾಂಬಾರ್ ಚಾ ನಾನು ಏತ್ ಕೋಲುಂಡಿ ನನ್ನ ಮೂಜಿ ಬೋತದ ಕೋಲುಂಡು ಪುಲ್ಯ ಕಾಂಡೆ ಗಂಟೆ ಗಂಟೆ ಆಜಿ ಕಾಲ ನನ್ನ ಮೂಜಿ ದೈವದ ಕೋಲುಂಡಿಗೆ ಅಂಚ ಬಣ್ಣ ಪಡ ಮುಲ್ಲಿದು ಮಾತೆರ್ಲ ಕಾತೊಂದಿಪ್ಪುನ ಒಂಜಿ ಲಾಸ್ಟ್ದ ದೈವಂಡು ಗುಳಿಗ ದೈವನ ಕೋಲ ಮಾತೆರ್ಲ ಐಕ್ಕೋಸ್ಕರನೇ ವೇಟಿಂಗ್ ಮಲ್ತೊಂದುಲ್ಲೆರ್.
ಅರ್ಧ ಮಾಡಾಯ್ತಾ ಒಂದು 2 ಕಿಲೋ ಆಯ್ತಾ ಕೋಲ ಪೂರ ಮುಗಿಂಡು ಮೋನೆ ಪೂರ ಫುಲ್ಲು ಡಲ್ ಆಗ್ತದೆ ಮತ್ತೆ ಪೂರ ಕ್ಲೀನ್ ಮಲ್ತೀನಿ ಸ್ವಲ್ಪ ಅಡ್ತದು ಪೂರ ಕ್ಲೀನ್ ಮಲ್ತ ಒಣಸಾಡ್ ನಾನು ಪೂಪಿನಿಲ್ಲ ಅದು ಎಲ್ಲ ತಂಬಿಲಾಗೆ ಇನ್ನು ತಂಬಿಲ ಎತ್ತಲ್ಲ ಇನಿ ಪಂಡ ಮುಡಿಪು ಪೂರ ಕಟ್ಟರೆ ಚೂರು ಲೇಟ್ ಹಾಕೊಂಡು ಅಂಚ ಅದು ತಂಬಿಲ ಎಲ್ಲೇ ಮಾಡ್ತೇನೆ ಅಂಚ ಇನಿ ಬೈಯಕ್ಕೆ ಹೋದ ಅದು ಮಲ್ಕೊಂಡು ಗುತ್ತುಜಿ ಅಂಚ ಏನಿತ್ತ ಬ್ಲಾಗ್ ಇಷ್ಟ ಅಲ್ಲ ನೀವು ಲೈಕ್ ಕೊರ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಆಗ್ಲೆ